ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 9/4/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಪ್ರತಿವರನ ನಾಡಿನ ತೂಲೆ ಅಂಚನೆ ಸುರುಕು ಅಕ್ಲಿಗೆ ಬಾಬನ ಮಿತ್ತು ನಿಶ್ಚಯ ಮಲ್ಪಲೆ 5 ಒಕ್ಕ ದುಂಬು ಪೋಲೆ ಪರಮಾತ್ಮನ ಮಿತ್ತು ನಿಶ್ಚಯ ಇಜ್ಜಿ ಬಂದಿತ್ತಂಡ ಜ್ಞಾನ ಕೊರ್ಪಲ್ನ ಸಮಯ ವ್ಯರ್ಥ ಮಲ್ಪನಾದುಂಡು. ಪ್ರಶ್ನೆ: ವಾ ಮುಖ್ಯ ಪುರುಷಾರ್ಥ ಸ್ಕಾಲರ್ಶಿಪ್ಪುನು ದೇತೊಂಡ್ರೆ ಅಧಿಕಾರಿ ಅದು ಮಲ್ಪುಂಡು. ಉತ್ತರ: ಅಂತರ್ಮುಖತೆದ ಪುರುಷಾರ್ಥ ನಿಕುಲು ಮಸ್ತ್ ಅಂತರ್ಮುಖಿಯಾದುಪ್ಪೊಡು ಬಾಬಾ ಅಂತೂ ಕಲ್ಯಾಣಕಾರಿಯಾದುಲ್ಲಿರು ಕಲ್ಯಾಣಗಾದೆ ಸಲಹೆನ್ ಕೊರ್ಪೇರು ಏರ್ ಅಂತರ್ಮುಖಿ ಯೋಗಿ ಜೋಕ್ಲುಳ್ಳಿರು ಅಕಲು ಏಪಲದೆ ಹಾಬಿಮನೋಡು ಬತ್ತದು ಕೋಪ ಮಲ್ತೊನ್ನಾವಡು ಲಡೈ ಮಲ್ತೊನ್ನಾವಡು ಇಜ್ಜಿ ಅಕ್ಲ ಚಲನೆ ಮಸ್ತ್ ಘನತಿರ್ದು ಜಿಂಜಿದಪ್ಪುಂಡು ಮಸ್ತ್ ಕಡಿಮೆ ಪಾತೆರುವರು ಯಜ್ಞದ ಸೇವೆಡು ಮಸ್ತ್ ಅಭಿರುಚಿ ದೀಪೇರು ಅಕಲು ಜ್ಞಾನವನ್ನು ಹೆಚ್ಚಾದ ಚರ್ಚೆ ಮಲ್ಪುಜಿರು ನೆನಪಡಿತು ಸೇವೆ ಮಲ್ಪೇರು. ಓಂ ಶಾಂತಿ. ಮಸ್ತ್ ಮಟ್ಟಿಗೆ ತೂಣಗ ಪ್ರದರ್ಶಿನಿ ಸೇವೆದ ಸಮಾಚಾರ ಬರ್ಕೊಂಡು ಐಟ್ ಮೂಲ ಪಾತೆರ ಬಾಬನ ಪರಿಚಯವಾದುಂಡು ಬಾಬನ ಮಿತ್ತು ಪೂರ್ಣ ನಿಶ್ಚಯ ಆವಂದಿನ ಹೊರತ ಒರಿಲೆಕ್ಕನೆ ಇಂಚಿನ ಮಾತ ತೆರಿಪವರು ಅವು ಅಕಲ ಬುದ್ಧಿರು ಕುಲ್ಲು ನಾವು ಕಷ್ಟ ಆಪುಂಡು ಭಲೆ ಎಡ್ಡೆದುಂಡು ಪಂಪೇರು ಬಾಬನ ಪರಿಚಯ ಇಜ್ಜಿ ಬಂದಿತ್ತಂಡ ಸುರುಕು ಬಾಬನ ಪರಿಚಯ ಕೊರಡಾಪುಂಡು ಬಾಬನ ಮಹಾವಾಕ್ಯವಾದುಂಡು ಏನನ್ನು ನೆನಪು ಮಲ್ಪುಲೆ ಯಾನೆ ಪತಿತ ಪಾವನ ಆದುಲ್ಲೆ ಏನನ್ನು ನೆನಪು ಮಲ್ಪು ನೆರೆದವರ ಪತಿ ತೇರಿದ ಪಾವನ ಆದು ಬಿಟ್ಪಾರು ಇನ್ನು ಮುಖ್ಯ ಪಾತೆರಾದುಂಡು ಭಗವಂತೆ ಒರಿ ಆದುಲ್ಲಿರು ಆರೆ ಪತಿತ ಪಾವನ ಆದುಲ್ಲಿರು ಅತ್ತಂದು ಜ್ಞಾನದ ಸಾಗರ ಸುಖದ ಸಾಗರ ಆದುಲ್ಲಿರು ಆರೆ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲಿರು ಈ ಪಾತೆರ ನಿಶ್ಚಯ ಆದು ಬಿಡ್ಡ ಭಕ್ತಿ ಮಾರ್ಗದವ ಗೀತ ಭಾಗವತ ವೇದ ಶಾಸ್ತ್ರಳುಂಡು ಮಾತಲ ಖಂಡನೆಯಾದು ಬಿಡ್ಕೊಂಡು ಭಗವಂತೆ ಅಂತೂ ಸ್ವತಃ ತೆರಿಪವರು ಈ ಶಾಸ್ತ್ರನು ಯಾನ್ ತೆರಿಪಾಯ್ಜಿ ಎನ್ನ ಜ್ಞಾನ ಶಾಸ್ತ್ರಡಿಜ್ಜಿ ಅವು ಭಕ್ತಿ ಮಾರ್ಗದ ಜ್ಞಾನವಾದುಂಡು ಯಾನಂತೂ ಜ್ಞಾನವನ್ನು ಕೊರದು ಸದ್ಗತಿ ಮಲ್ತದ್ದು ಪಿದರ್ದು ಹುಪ್ಪೆ ಕೂಡ ಈ ಜ್ಞಾನ ಪ್ರಾಯಲೋಪಾದು ಬಿಡ್ಕೊಂಡು ಜ್ಞಾನದ ಪ್ರಾಲಬ್ಧ ಮುಕ್ತಾಯ ಬೊಕ್ಕ ಕೂಡ ಭಕ್ತಿ ಮಾರ್ಗ ಶುರು ಆಪುಂಡು ಏಪ ಭಾವನ ಮಿತ್ತು ನಿಶ್ಚಯ ಕುಲ್ಲುಜೋ ಅಪಗ ಪಂಡ ಏಪ ಭಾವನ ಮಿತ್ತು ನಿಶ್ಚಯ ಕುಲ್ಲುಂಡು ಅಪಗ ತೆರಿವೆರು ಭಗವನ್ ವಾಚ ಇಂದು ಭಕ್ತಿ ಮಾರ್ಗದ ಶಾಸ್ತ್ರವಾದುಂಡು ಜ್ಞಾನ ಬೊಕ್ಕ ಭಕ್ತಿ ಇಂದು ಅರ್ಧ ಸಮಯ ನಡಪುಂಡು ಭಗವಂತೆ ಬನ್ನಗ ತಮ್ಮ ಪರಿಚಯನ ಕೊರ್ಪೆರು ಯಾನು ಪನ್ಪೆ ಇಂದು 5,000 ವರ್ಷದ ಕಲ್ಪವಾದುಂಡು ಯಾನು ಬ್ರಹ್ಮನ ಮೂಲಕ ತೆರಿಪವನುಲ್ಲೆ ಆಯ್ನಿರ್ದವರ ಸುರುಸುರುಕ್ಕಿಂದೇ ಮುಖ್ಯ ಪಾತೆರ ನಕಲ ಬುದ್ಧಿರು ಕುಲ್ಲವಡು ಭಗವಂತೆ ಏರು ಓಡೆ ಮುಟ್ಟ ಈ ಪಾತೆರ ಬುದ್ಧಿರು ಕುಲ್ಲುಜೋ ಅಡೆ ಮುಟ್ಟ ಬೊಕ್ಕದ ಅಲ್ಲ ತಿರುಪಂಡಲ ಐತ ಪ್ರಭಾವ ಬುರುಜಿ ಇಡೀ ಪರಿಶ್ರಮ ಮಾತಲ ಈ ಪಾತೆರಡುಂಡು ಬಾಬಾ ಬರ್ಪುನನೆ ಮಾತನಲ ಸಮಾಧಿ ಜಾಗೃತ ಮಲ್ಪೆರೆ ಶಾಸ್ತ್ರ ಇಂಚಿನ ಓದು ನಡೆದವರ ಜಾಗೃತ ಆದು ಪುಜಿರು ಪರಮಾತ್ಮೆ ಜ್ಯೋತಿ ಸ್ವರೂಪ ಆದುಲ್ಲೇರ ಐದವರ ಆರ್ನ ಜೋಕುಲ ಜ್ಯೋತಿ ಸ್ವರೂಪ ಆದುಲ್ಲೇರ ಅಂಡ ನಿಕ್ಲು ಜೋಕ್ಲು ಪತಿತ ಆತ್ಮ ಆದುಲ್ಲರ ಐನ ಕಾರಣ ಜ್ಯೋತಿ ತೆಗೆದು పోతుండు ತಮ್ಮ ಪ್ರಧಾನ ಆದು ಬಿಡ್ತಾರು ಸುರುಸುರುಕು ಬಾಬನ ಪರಿಚಯ ಕೊರಂದಿನ ಹೊರತು 5 ಬೊಕ್ಕ ಒವು ಮಾತ ಪರಿಶ್ರಮ ಮಲ್ಪರೋ ಅಭಿಪ್ರಾಯನ ಬರೆಪೋಲ ಅವು ದಾಲ ಪ್ರಯೋಜನಕ್ಕೆ ಬರಪುಜಿ ಆಯ್ನಿರ್ದವರ ಸೇವೆಲ ಆಪುಜಿ ನಿಶ್ಚಯ ಪುನಕನೆ ಅವಶ್ಯವಾದ ತೀರಿವಣರು ಬ್ರಹ್ಮನ ಮೂಲಕ ಬಾಬಾ ಜ್ಞಾನವನ್ನು ಕೊರಂದುಲ್ಲೇರು ಬ್ರಹ್ಮನ ತುಲೆ ತೂದು ಮಸ್ತು ಜನ ತಬ್ಬಿ ಬಾಪೇರು ದೇಪಂಡ ಬಾಬನ ಪರಿಚಯ ಇಜ್ಜಿ ನಿಕುಲು ಮಾತ ತಿರಿಯೊಂದರು ಭಕ್ತಿ ಮಾರ್ಗ ಐತೆ ಕಾಳಿದುಂಡು ಕಲಿಯುಗೊಟ್ಟು ಭಕ್ತಿ ಮಾರ್ಗ ಉಂಡು ಐತೆ ಸಂಗಮೆಗೊಟ್ಟು ಜ್ಞಾನ ಮಾರ್ಗ ಉಂಡು ಎಂಕ್ಲು ಸಂಗಮಿಗೆ ಆದುಲ್ಲ ರಾಜಯೋಗವನ್ನು ಕಲ್ತೊಂದುಲ್ಲ ಹೊಸ ಪ್ರಪಂಚಕ್ಕಾದ ದೈವಿ ಗುಣಗಳನ್ನು ಧಾರಣೆ ಮಲ್ತೊಂದುಲ್ಲ ಈರು ಸಂಗಮೆಗೊಟ್ಟು ಇಜ್ಜರೋ ಆಕಲು ದಿನ ಪ್ರತಿದಿನ ತಮ್ಮ ಪ್ರಧಾನ ಒಂದೇ ಪೋಪಿರು ಆ ಕಡೆ ತಮ್ಮ ಪ್ರಧಾನ ಜಾಸ್ತಿ ಒಂದು ಪೋಪುಂಡು ಈ ಕಡೆ ನಿಕಲ ಸಂಗಮೇಗ ಮುಕ್ತಾಯ ಒಂದು ಪೋಪುಂಡು ಇಂದು ತೆರಿವು ನಂಚಿನ ಪಾತೆರಾದುಂಡತ್ತೆ ತಿರುಪವನಕಲು ನಂಬರ್ 6 ಉಳ್ಳೇರು ಬಾಬಾ ಪ್ರತಿನಿತ್ಯ ಪುರುಷಾರ್ಥ ಮಲ್ಪವರು ನಿಶ್ಚಯ ಬುದ್ಧಿ ವಿಜಯಂತಿ ಜೋಕ್ಲೆಡನ್ ಹೆಚ್ಚಾದ ಪಾತೆರ್ನ ಅಭ್ಯಾಸ ಉಂಡು ಬಾಬನು ನೆನಪು ಮಲ್ಪುನನೆ ಇಜ್ಜಿ ನೆನಪು ಮಲ್ಪುನ ಮಸ್ತ್ ಕಠಿಣವಾದುಂಡು ಬಾಬನು ನೆನಪು ಮಲ್ಪುನೇನು ಬುರ್ದು ತಮ್ಮದೇ ವಿಚಾರನು ತೆರಿಪಂದುಪ್ಪೇರು ಬಾಬನ ಮಿತ್ತು ನಿಶ್ಚಯ ಆವಂದಿನ ಹೊರತು ಬೇತೆ ಚಿತ್ರದ ಕಡೆ ದುಂಬು ಪಾಯರ್ನೆ ಬಲ್ಲಿ ನಿಶ್ಚಯ ವಿದ್ಯೆಂದೆತ್ತಂಡ ಇಂಚಿನೆಲ್ಲ ತೆರಿವನು ಜೇರು ಊರಿನ ಮಾತಲ ಸಮಯನ ವ್ಯರ್ಥ ಮಲ್ಪನಾದುಂಡು ಬೇತಕ್ಲ ನಾಡಿನ ತೆರಿವನು ಜೇರು ಉದ್ಘಾಟನೆ ಮಲ್ಪನಕ್ಲೆಗ್ಲ ಸಹ ಸುರುಕು ಬಾಬನ ಪರಿಚಯ ಕೊರಡಾಪುಂಡು ಮಕ್ಕಳು ಸರ್ವಶ್ರೇಷ್ಠ ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು ಬಾಬಾ ಈ ಜ್ಞಾನವನ್ನು ಇತ್ತೇನೆ ಕೊರ್ಪೇರು ಸತ್ಯಗೊಟ್ಟು ಈ ಜ್ಞಾನದ ಅವಶ್ಯಕತೆ ಪೂಜೆ ಕಡೇಟ್ ಭಕ್ತಿ ಶುರುವಾಪುಂಡು ಬಾಬಾ ತೆರಿಪೇರು ಏಪ ದುರ್ಗತಿ ಪಂಡ ಎನ್ನ ನಿಂದನೆ ಮುಕ್ತಾಯ ಆಪುನ ಸಮಯ ಆಪುಂಡು ಅಪಗ ಯಾನ್ ಬರ್ಪೆ ಅರ್ಧ ಕಲ್ಪ ಆಕಲು ನಿಂದನೆ ಮಲ್ಪೊಡಾಪುಂಡು ಏರ್ನ ಪೂಜೆಯನ್ನು ಮಲ್ಪೇರು ಆಕಲ ಪರಿಚಯ ತೆರೆಯೊಂದು ಜೇರು ನಿಗುಲು ಜೋಕ್ಲು ತೆರಿವರು ಅಂಡ ಬಾಬನೊಟ್ಟಿಗೆ ತನ್ನ ಯೋಗ ಇಜ್ಜಿ ಪಂದಿತ್ತನ ಬೇತಕ್ಲೆಗ್ ದಾದ ತೆರಿಪವರು ಭಲೆ ಶಿವಬಾಬಾ ಪಂದು ಪನ್ಪೇರು ಅಂಡ ಯೋಗನ ಇಜ್ಜಂದಿತ್ತಂಡ ವಿಕರ್ಮುಲು ವಿನಾಶ ಆಪುಜಿ ಧಾರಣೆಲ ಆಪುಜಿ ಮುಖ್ಯವಾಯಿನ ಪಾತೆರ ಅವರಿ ಬಾಬನು ನೆನಪು ಮಲ್ಪುನಾದುಂಡು ವಾ ಜೋಕುಲು ಜ್ಞಾನದ ಜೊತೆ ಆತನ ಜ್ಞಾನಿದ ಜೊತೆ ಯೋಗಿ ಆದು ಪುಜರೋ
ಅಕ್ಲೆಡ ದೇಹಾಭಿಮಾನದ ಅಂಶಲ ಅವಶ್ಯವಾದ ಉಪ್ಪುಂಡು ಯೋಗ ಇಜ್ಜಂದ ಬೇತಕ್ಲೆಗೆ ತೆರಿಪೆರಡ ಒವ್ವೆ ಪ್ರಯೋಜನ ಇಜ್ಜಿ. ದೇಹಾಭಿಮಾನಡು ಬತ್ತದು ಏರಾಂಡಲವರಿಯಗ್ ತೊಂದರೆ ಕೊರೊಂದು ಉಪ್ಪೆರು ಜೋಕ್ಲು ಎಡ್ಡೆ ಭಾಷಣ ಮಲ್ಪರು ಪಂದಿತ್ತಂಡ ಯಾನು ಜ್ಞಾನಿ ಆತ್ಮ ಆದುಲ್ಲೆ ಪಂದು ತಿರುವಿರು. ಬಾಬಾ ಪನ್ಪೇರು ಜ್ಞಾನಿ ಆತ್ಮ ಅಂತೂ ಆದುಲ್ಲರು ಆಂಡ ಯೋಗ ಕಡಿಮೆ ಉಂಡು ಯೋಗದ ಮಿತ್ತು ಪುರುಷಾರ್ಥ ಮಸ್ತ್ ಕಡಿಮೆ ಉಂಡು ಚಾರ್ಟನ್ ದಿಲೆ ಪಂದು ಬಾಬಾ ಎತ್ತೊಂಜಿ ತೆರಿಪವೆರು. ಮುಖ್ಯವೈನನೆ ಯೋಗದ ಪಾತೆರ ಆದುಂಡು ಜೋಕ್ಲೆಡ ಜ್ಞಾನ ತೆರಿಪನು ಉಮ್ಮಂಗ ಅಂತೂ ಉಂಡು ಆಂಡ ಯೋಗ ಇಜ್ಜಿ ಐನದವರ ವಿಕರ್ಮಲು ವಿನಾಶ ಆದಪ್ಪುಜಿ ಬೊಕ್ಕದಾದ ಪದವಿನ ಪಡೆಪೇರು. ಯೋಗಡು ಮಸ್ತ್ ಜೋಕ್ಲು ಅನ್ನುತ್ತೀರ್ನ ಆಪೇರು ಎಂಕ್ಲು 100% ಉಲ್ಲ ಪಂದು ತೆರಿವೇರು ಆಂಡ ಬಾಬಾ ತೆರಿಪೇರು 2% ಸಹ ಇಜ್ಜಿ. ಈ ಬ್ರಹ್ಮಲ ಸಹ ತಮ್ಮ ಅನುಭವವನ್ನು ತೆರಿಪೇರು ಭೋಜನ ಮಲ್ಪನ ಸಮಯ ನೆನಪಡು ಉಪ್ಪೆ ಕೂಡ ಮರೆತು ಉಪ್ಪೆ ಮೀನಗಲ ಸಹ ಬಾಬನು ನೆನಪು ಮಲ್ಪೆ ಬಲೆ ಆರ್ನ ಬಾಲೆ ಅದುಲ್ಲೆ ಆಂಡಲ ಸಹ ಆಯ್ತಾ ನೆನಪು ಮರೆತು ಹೋಪುಂಡು. ನಿಕುಲು ತಿರಿವಂದರು ಬೇರು ನಂಬರ್ 1 ಪೋಪುನಾರಾದುಲ್ಲೇರು ಐದವರ ಜ್ಞಾನ ಬೊಕ್ಕ ಯೋಗ ಅವಶ್ಯವಾದ ಸರಿಯಾದ ಉಪ್ಪುಂಡು ಆಂಡಲ ಸಹ ಬಾಬಾ ತೆರಿಪೇರು ಯೋಗಡು ಮಸ್ತ್ ಪರಿಶ್ರಮ ಉಂಡು ಪ್ರಯತ್ನ ಮಲ್ತು ತೂಲೆ 5 ಬೊಕ್ಕ ಅನುಭವಂ ತೆರಿಪಲೆ ತೆರಿಯೊನ್ಲೆ ಕುಂಟುನು ಪೊಲ್ಲು ನಗರ ಸಹ ತೂವನುಡು ಯಾನು ಬಾಬನ ನೆನಪುಡುಪ್ಪುನೆ ಆರು ಮಸ್ತ್ ಮಧುರ ಪ್ರಿಯ ಆದುಲ್ಲೇರು ಅರೆನು ಏತು ನೆನಪು ಮಲ್ಪೆನೋ ಆತು ಎನ್ನ ವಿಕರ್ಮುಲು ವಿನಾಶ ಆಪುಂಡು. ಎಂಕ್ಲು ಸತೋ ಪ್ರಧಾನ ಆದ ಬುಡ್ಪ ನಿಕ್ಲೆನ ತೂವನುಡು ಆಪುಂಡು ಯಾನು ಏತು ಸಮಯ ನೆನಪುಡುಪ್ಪೆ ಕುಡ ಬಾಬಾಗ ಫಲಿತಾಂಶವನ್ನು ತೆರಿಪೋಡು ನೆನಪುಡುಪ್ಪು ನಗನೆ ಕಲ್ಯಾಣ ಆಪುಂಡು ಬಾಕಿ ಹೆಚ್ಚಾದ ತೆರಿಪೋನೆರದವರ ಕಲ್ಯಾಣ ಆದ ಪೂಜೆ ಎಂಚಿನೆಲ್ಲ ತೆರಿಯುನು ಜೆರು ಸುರುತ ಅಂಕಿಡಿಜ್ಜಂದೆ ಕೆಲಸದಾದ ನಡಪುಂಡು ಅಂಕೆನೆ ಗೊತ್ತಿಜ್ಜಿ ಬಂದಿತ್ತಂಡಾಯ್ತ ಬರಿಟುಪ್ಪುನ ಬಿಂದುವೆ ಆದು ಬಿಡ್ಪುಂಡು ಅಂಕೆದ ಜೊತೆಟು ಬಿಂದುನು ಪಾಡ್ನೆರ್ದವರ ಲಾಭ ಹಾಪುಂಡು ಯೋಗ ಇಜ್ಜಿ ಬಂದಿತ್ತಂಡ ಇಡೀ ದಿನ ಸಮಯನು ವ್ಯರ್ಥ ಮಲ್ತೊಂದು ಉಪ್ಪೇರು ಮುಕುಲ್ದಾದ ಪದವಿನ ಪಡೆಪೇರು ಪಂದು ಬಾಬಾಗ ದಯ ಬರ್ಪುಂಡು. ಅದೃಷ್ಟ ಇಜ್ಜಂದೆತ್ತಂಡ ಸಭೆ ತಾನೇ ಎಂಚಿನ ಮಲ್ಪೇರು ಅದೃಷ್ಟ ಇಜ್ಜಂದೆತ್ತಂಡ ಬಾಬಾ ತಾನೇ ಎಂಚಿನ ಮಲ್ಪೇರು. ಬಾಬಾ ಪದೇ ಪದೇ ತೆರಿಪೇರು ಜೋಕ್ಲೆ ದೈವಿಗುಣಗಳ ಧಾರಣೆ ಎಡ್ಡೆ ಧಾರಣೆ ಮಲ್ತೊನ್ಲೆ ಬಾಬನ ನೆನಪುಡುಪ್ಪುಲೆ ನೆನಪು ಮಲ್ಪನ ಅತ್ಯವಶ್ಯವಾದುಂಡು ನೆನಪುದೊಟ್ಟಿಗೆ ಪ್ರೀತಿ ಉಪ್ಪುನಗನೆ ಶ್ರೀಮತಲೆಕ ನಡಪರು ಪ್ರಜೆಗಳಂತೂ ಮಸ್ತ್ ಜನ ಆಪೇರು ಲಕ್ಷ್ಮೀನಾರಾಯಣರ ಆರೆಗಾದೆ ನಿಗುಲು ಇಡೆಗೆ ಬೈದರು ಇಂದೆಟ್ಟೆ ಪರಿಶ್ರಮ ಉಂಡು ಬಲೆ ಸೊರ್ಗುಡು ಪೋಪರು ಆಂಡ ಶಿಕ್ಷಣ ಅನುಭವಿಸಿದ ಕಡೇಟು ಬತ್ತದು ಒಂತೆ ಪದವಿನ ಪಡೆಪರು ಬಾಬಾ ಮಾತ ಜೋಕ್ಲಿನು ತೆರಿಯೊಂದರತ್ತೆ ವಾ ಜೋಕ್ಲು ಯೋಗುಡು ಕಚ್ಚ ಆದುಪ್ಪೆರೋ ಆಕುಲು ದೇಹಾಭಿಮಾನುಡು ಬತ್ತದು ಹಾಕೊಂದು ಪೆಟ್ಟಿಲಡೆ ಮಲ್ತೊನೀರು ಏರು ಪಕ್ಕ ಆದುಪ್ಪೆರೋ ಆಕಲನ ಚಲನೆ ಮಸ್ತ್ ಘನತೆ ಮರ್ಯಾದ ಪೂರ್ವಕವಾದುಪ್ಪುಂಡು ಮಸ್ತ್ ಕಡಿಮೆ ಪಾತೆರುವೆರು ಆಕಲೆ ಗೆಜ್ಜೆ ಸೇವೆಡು ಮೂಲೆಲ ಸವೆದಲ ಮಲ್ಲೆಜ್ಜಿ ಪನ್ಪುನಾತ್ ರುಚಿ ಉಪ್ಪುಂಡು. ಇಂಚಿನಕಲು ಕೆಲವರುಲ್ಲೇರು ಅಂಡ ಬಾಬಾ ತೆರಿಪವರು ಹೆಚ್ಚಾದ ನೆನಪುಡುಪ್ಪು ನಗನೆ ಬಾಬನೊಟ್ಟಿಗೆ ಪ್ರೀತಿ ಇಪ್ಪುಂಡು ಬೊಕ್ಕ ಖುಷಿ ಟುಪ್ಪೇರು. ಬಾಬಾ ತೆರಿಪವರು ಯಾನು ಭಾರತ ಕಂಡೊಡೆ ಬರ್ಪೆ ಬತ್ತದು ಭಾರತನು ಶ್ರೇಷ್ಠವಾದು ಮಲ್ಪೆ ಸತ್ಯೋಗುಟು ನಿಕ್ಲು ವಿಶ್ವದ ಮಾಲೀಕ ಆದುಲ್ಲರು ಸದ್ಗತಿಡುಲ್ಲರು ಕೂಡ ದುರ್ಗತಿ ಮಲ್ಪನಕಲು ಏರು ರಾವಣೆ ಏಪ ಸುರುವಾಂಡ್ 1 ಸೆಕೆಂಡ್ ನಿಕ್ಲು ಅರ್ಧ ಕಲ್ಪಗಾದು ಸದ್ಗತಿನ ಪಡೆಯರು 21 ಜನ್ಮದ ಆಸ್ತಿನ ಪಡೆಪರು ಐನೇರ್ದವರ ಇರಾಂಡಲ ಎಡ್ಡೆ ವ್ಯಕ್ತಿಲು ಬತ್ತಂಡ ಅಕ್ಲೆಗ್ ಸುರುಕು ಬಾಬನ ಪರಿಚಯನ ಕೊರ್ಲೆ. ಬಾಬಾ ತೆರಿಪೆಯರು ಜೋಕುಲೆ ಜ್ಞಾನವರ್ದೆ ನಿಕಲ ಸದ್ಗತಿ ಆಪನು ನಿಕಲು ಜೋಕುಲ ಸಹ ತೆರಿವಂದರು ಈ ನಾಟಕ ಕ್ಷಣ ಪ್ರತಿಕ್ಷಣ ನಡತೊಂದುಂಡು ಇನ್ನು ನೆನಪಿತ್ತಂಡಲ ಸಹ ನಿಕಲು ಸ್ಥಿರವಾದ ಉಪ್ಪರು ಮುಲ್ಪ ಕುಲ್ಲುನಗಳ ಸಹ ಬುದ್ಧಿಡುಪ್ಪಡು. ಈ ಸೃಷ್ಟಿ ನಾಟಕ ಎಂಚ ನಿಧಾನವಾದ ತಿರುಗೊಂದುಪ್ಪುಂಡು ಕ್ಷಣಲ ಕಳೆಯೊಂದು ಪೋಪುಂಡು ನಾಟಕದ ಅನುಸರಣೆ ಮಾತನ ಪಾತ್ರಗಳ ಅಭಿನಯ ಆದುಪ್ಪುಂಡು. ಒಂಜಿ ಕ್ಷಣ ಕಳೆಯೊಂದು ಬಂದಿತ್ತಂಡ ಸಮಾಪ್ತಿ ಮಸ್ತ್ ನಿಧಾನವಾದ ತಿರುಗುಂಡು ಇಂದು ಬೇಹದ್ದ ನಾಟಕವಾದುಂಡು ಬ್ರದರ್ನ ಬುದ್ಧಿ ಡಿ ಪಾತೆರಳು ಕುಲ್ಲುಜಿ ಜ್ಞಾನಲ ಕುಲ್ಲುಜಿ ಯೋಗಲ ಇಜ್ಜಿ ಆಂಡ ಜೋಕ್ಲಂತೂ ಅದೇ ಆದುಲ್ಲಿರತ್ತೆ. ಸೇವೆ ಮಲ್ಪನಕ್ಲೆಗ್ ಶ್ರೇಷ್ಠ ಪದವಿ ಉಂಡು ಇಜ್ಜನಕ್ಲೆಗ್ ಕಡಿಮೆ ಪದವಿ ಆಪುಂಡು ಇನ್ನೇನು ಎಡ್ಡೆ ವಿಚಾರ ಮಲ್ಪುಲೆ ಇಂದು ಬೇಹದ್ದ ನಾಟಕವಾದುಂಡು ಚಕ್ರ ತಿರುಗೊಂದುಪ್ಪುಂಡು ಎಂಚ ರೆಕಾರ್ಡ್ ತಿರುಗುಂಡು ಎಂಗ್ಲ ಆತ್ಮೋಡ್ಲ ರೆಕಾರ್ಡ್ ಜಿಂಜಿದುಪ್ಪುಂಡು ಈತು ಸೂಕ್ಷ್ಮ ಆತ್ಮೋಡು ಪಾತ್ರ ಮಾತಲ ಜಿಂಜಿದುಪ್ಪುಂಡು ಇಂದೆಕ್ ಸೃಷ್ಟಿ ಪಂದು ಪನ್ನಡಾಪುಂಡು ತೀಯರ ಎಂಚಿನಲ ತೋಜ್ಜಿ ಇಂದು ತೆರಿಯುನಂಚಿನ ಪಾತೆರ ಆದುಂಡು ಮಂದ ಬುದ್ಧಿದಕ್ಲು ತೆರಿಯುಂಡ ಸಾಧ್ಯ ಇಜ್ಜಿ ಇಂದೇಟು ಎಂಕ್ಲು ಪಾತೆರೊಂದು ಪೋಂಡ ಸಮಯ ಕಳೆಯೊಂದು ಪೋಪುಂಡು ಅವು ಕೂಡ 5,000 ವರ್ಷದ ಬೊಕ್ಕ ಪುನರಾವರ್ತನೆ ಆಪುಂಡು. ಈ ತಿಳುವಳಿಕೆ ಏರ್ನ ಕೈತಲ್ಲ ಇಜ್ಜಿ ಏರು ಮಹಾರಥಿ ಆದುಲ್ಲೇರೋ ಆಕುಲು ಪದೇ ಈ ಪಾತೆರದ ಮಿತ್ತು ಗಮನ ಕೊರ್ದು ತೆರಿಪಂದುಪ್ಪೇರು. ಆಯ್ನಿರ್ದವರ ಬಾಬಾ ತೆರಿಪೇರು ಸುರುಕು ಬಾಬನ ಪರಿಚಯ ಅತನ ನೆನಪದ ಗಂಟುನು ಪಾಡೋನ್ಲೆ ಏನನ್ನು ನೆನಪು ಮಲ್ಪಲೆ ಆತ್ಮ ಇತ್ತ ಇಲ್ಲಗ ಪೋಡಾಪುಂಡು ದೇಹದ ಮಾತ ಸಂಬಂಧವನ್ನು ಬುರೋಡಾಪುಂಡು ಏತು ಸಾಧ್ಯನ ಆತ ಬಾಬನ ನೆನಪು ಮಲ್ಪೊಂದುಪ್ಪುಲೆ. ಈ ಪುರುಷಾರ್ಥ ಗುಪ್ತವಾದುಂಡು ಬಾಬಾ ಸಲಹೆ ಕೊರ್ಪೇರು ಸುರುಕು ಬಾಬನ ಪರಿಚಯನ ಕೊರ್ಲೆ ಕಡಿಮೆ ನೆನಪು ಮಲ್ತಡ ಕಡಿಮೆ ಪರಿಚಯನ ಕೊರ್ಪಾರು ಸುರುಕು ಬಾಬನ ಪರಿಚಯ ಬುದ್ಧಿಡು ಕುಲ್ಲಡು ತೆರಿಪದು ಕೊರ್ಲೆ ಈತ ಅವಶ್ಯವಾದ
ಅಕುಲು ಎಂಕಲ್ನ ಅಪ್ಪ ಅದುಲ್ಲೇರು ಪನ್ಪುನೆನು ಬರೆಯಲೆ ದೇಹ ಸಹಿತವಾದ ಮಾತೆಲ್ಲ ಬುಡ್ದು ಒರಿ ಬಾಬನು ನೆನಪು ಮಲ್ಪಡಾಪುಂಡು ನೆನಪುಡ್ದೆ ನಿಕ್ಲು ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಪರು ಮುಕ್ತಿಧಾಮ ಜೀವನ ಮುಕ್ತಿಧಾಮಡು ದುಃಖ ಬೇನೆದ ಪಾತೆರನೆ ಒಪ್ಪುಜಿ ದಿನ ಪ್ರತಿದಿನ ಕಳೆಯಲೆಕನೆ ಎಡ್ಡೆಡ್ಡೆ ಪಾತೆರನು ತೆರಿಪೋಡಾಪುಂಡು ಪರಸ್ಪರಡ್ಲ ಇಂದುವೆ ಪಾತೆರಲೆ ಯೋಗ್ಯ ಆವಡಾಪುಂಡು ಬ್ರಾಹ್ಮಣ ಬಾಬನ ಆತ್ಮಿಕ ಸೇವೆ ಮಲ್ಪಂದೆತ್ತಂಡ ಅಕಲೇರ್ದಾದ ಪ್ರಯೋಜನ ವಿದ್ಯೆನ ಮಸ್ತ್ ಎಡ್ಡೆ ಧಾರಣೆ ಮಲ್ಪೋಡಾಪುಂಡು ಬಾಬಾ ಗೊತ್ತುಂಡು ಮಸ್ತ್ ಜನ ಇಂಚಿನ ಅಕ್ಲುಲ್ಲೇರು ಅಕ್ಲೆಗೆ ಒಂಜಿ ಅಕ್ಷರಲ ಧಾರಣೆ ಆಪುಜಿ ಯಥಾರ್ಥ ರೀತಿರ್ದು ಬಾಬನು ನೆನಪು ಮಲ್ಪುಜರು ರಾಜ ರಾಣಿಯ ಪದವಿನ ಪಡೆಪುನೆಟ್ಟು ಪರಿಶ್ರಮ ಉಂಡು ಏರು ಪರಿಶ್ರಮ ಮಲ್ಪಿರೋ ಅಕುಲೆ ಶ್ರೇಷ್ಠ ಪದವಿನ ಪಡೆಪಿರು ಪರಿಶ್ರಮ ಮಲ್ಪನಗನೆ ರಾಜಧಾನಿಡು ಬರ್ರೆ ಸಾಧ್ಯ ಸುರುಕು ಬರ್ಪನಕ್ಲೆಗೆ ಸ್ಕಾಲರ್ಶಿಪ್ ತಿಕ್ಕೊಂಡು ಈ ಲಕ್ಷ್ಮೀನಾರಾಯಣ ಸ್ಕಾಲರ್ಶಿಪ್ ದೇತೊಂದೇರು ಮಕ್ಳೇರ್ದು ಬೊಕ್ಕ ನಂಬರ್ ವಾರ ಉಳ್ಳೇರು ಇಂದು ಮಸ್ತ್ ಮಲ್ಲ ಪರೀಕ್ಷೆ ಅದುಂಡತ್ತೆ ಸ್ಕಾಲರ್ಶಿಪ್ ದೇತೊನ್ನಕಲೆ ಮಾಲೆಯಾದಪ್ಪುಂಡು ದೇತೊನ್ನಕಲ್ನೇ ಮಾಲೆಯಾದಪ್ಪುಂಡು ಅಷ್ಟೇ ರತ್ನೋಲು ಉಳ್ಳೇರತ್ತೆ ಸುರುಕು ಎನ್ಮ 5 ಬೊಕ್ಕ 105 ಬೊಕ್ಕ 14,000 ಐನಿರ್ದವರ ಮಾಲೆಡು ನೇಗೆ ಅದುಪ್ಪೆರೆ ಎತ್ತೊಂಜಿ ಪುರುಷಾರ್ಥ ಮಲ್ಪೊಡು ಅಂತರ್ಮುಖಿ ಅದುಪ್ಪುನ ಪುರುಷಾರ್ಥ ಮಲ್ಪುನೇರ್ದವರ ಸ್ಕಾಲರ್ಶಿಪ್ ದೇತೊಂಡೆ ಅಧಿಕಾರಿ ಆದುಬಿಡ್ಪಾರು ನಿಕ್ಲು ಮಸ್ತ್ ಅಂತರ್ಮುಖಿ ಆದುಪ್ಪೊಡತ್ತೆ ಬಾಬಾ ಅಂತೂ ಕಲ್ಯಾಣಕಾರಿ ಆದುಲ್ಲೇರು ಐನಿರ್ದವರ ಕಲ್ಯಾಣಕಾರಿಯೇ ಕಲ್ಯಾಣಗಾದೆ ಸಲಹೆಯನ್ನು ಕೊರಂದುಪ್ಪೇರು ಇಡೀ ಪ್ರಪಂಚದ ಕಲ್ಯಾಣ ಒಂದುಂಡು ಆಂಡ ನಂಬರ್ ವಾರು ನಿಕ್ಲು ಮುಲ್ಪ ಬಾಬನ ಕೈತರು ಓದರೆಗಾದು ಬೈದರು ನಿಕ್ಲು ಮುಲ್ಪಲ ಎಡ್ಡ ವಿದ್ಯಾರ್ಥಿ ಆದುಲ್ಲೇರು ಆಕಲು ವಿದ್ಯೆದ ಮಿತ್ತು ಗಮನ ಕೊರ್ಪೇರು ನಲ್ಲ ಕೆಲವರು ಒಂತೆಲ್ಲ ಗಮನ ಕೊರ್ಪುಜೇರು ಭಾಗ್ಯಡಿತ್ತಂಡ ತಿಕ್ಕುಣು ಬಂದು ತೇರಿ ಉಣ್ಣಾಕಲು ಮಸ್ತ್ ಜನಲ್ಲೇರು ವಿದ್ಯೆದ ಲಕ್ಷಣೆ ಇಜ್ಜಿ ಐನರ್ದವರ ಜೋಕುಲು ನೆನಪದ ಚಾರ್ಟನ್ನು ದೀವನು ಡಾಪುಂಡು ನಿಕ್ಲು ಮುಲ್ಪ ಪಿರ ತಿರುಗದು ಪಂಡ ನಿಗುಲಿತ್ತೆ ಪಿರ ತಿರುಗಿದಿಲ್ಲ ಪೋವಡಾಪುಂಡು ಜ್ಞಾನವನ್ನು ಮುಲ್ಪನೆ ಬುರ್ದು ಪೋಪರು ಜ್ಞಾನದ ಪಾತ್ರ ಮುಲ್ಪನೆ ಮುಕ್ತಾಯ ಆಪುಂಡು ಈತು ಎಲ್ಲಿಯಾಯನ ಆತ್ಮೋಡು ಎತ್ತೊಂಜಿ ಪಾತ್ರ ಉಂಡು ಆಶ್ಚರ್ಯತ್ತೆ ಇನ್ನು ಅವಿನಾಶಿ ನಾಟಕವಾದಂಡು ಇಂಚ ನಿಕುಲು ಅಂತರ್ಮುಖಿಯಾದ ನಿಕುಲೊಟ್ಟಿಗೆ ಪಾತ್ರವನ್ನು ಉಪ್ಪುಲೆ ಆಪಾಗ ನಿಕುಲಿಗೆ ಬಾಬಾ ಬತ್ತದು ಇಂಚಿನ ಪಾತ್ರವನ್ನು ತೆರಿಪಂದು ಪಂದು ಮಸ್ತ್ ಖುಷಿ ಇಪ್ಪುಂಡು ನಾಟಕಡು ಒರಿವರಿನ ಮನುಷ್ಯನ ಒಂಜೊಂಜಿ ವಸ್ತುದ ಪಾತ್ರ ನಿಗದಿಯಾದುಂಡು ಇದಕ್ಕೆ ಅಂತ್ಯ ಇಜ್ಜಿ ಪಂದು ಪನ್ಪುಲೆ ಕಜ್ಜಿ ಅಂತ್ಯನು ಪಡೆಪುಂಡು ಆಂಡ ಅವು ಅನಾದಿಯಾದುಂಡು ಈ ತೊಂಜಿ ವಸ್ತುಲುಂಡು ಇಂದಕ್ಕೆ ಸೃಷ್ಟಿ ಪಂದು ಪನ್ಪೆರೆ ಈಶ್ವರನ ಸೃಷ್ಟಿ ಪಂದು ಪನ್ಪುಲೆ ಕಜ್ಜಿ ದೇಪಂಡ 6 ತೆರಿಪರು ಜೋಕ್ಲೆ ಇಂದೆಟ್ಟು ಎನ್ನ ಪಾತ್ರಲ ಉಂಡು ಎಡ್ಡೆವು ಮಧುರಾತಿ ಮಧುರ ಕಳೆದುಪೋದು ತಿರುಗಿದ ತಿಕ್ಕಿನ ಜೋಕ್ಲನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಯೋಗುಡು ಮಸ್ತ್ ಪರಿಶ್ರಮ ಉಂಡು ಪ್ರಯತ್ನ ಮಲ್ತದು ತೂನುಂಡು ಕರ್ಮುಡು ಏತು ಸಮಯ ಬಾಬನ ನೆನಪುಡುಪ್ಪುನಟ್ಟೆ ಕಲ್ಯಾಣ ಉಂಡು ಮಧುರವೈನ ಪ್ರಿಯತಮನ ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪಡಾಪುಂಡು ನೆನಪದ ಚಾರ್ಟುಂದು ಓಡಾಪುಂಡು ರಡ್ಡು ಸೂಕ್ಷ್ಮ ಬುದ್ಧಿರ್ದು ಈ ನಾಟಕದ ರಹಸ್ಯನು ತೆರಿಯುಣಡಾಪುಂಡು ಇದು ಮಸ್ತ್ ಕಲ್ಯಾಣಕಾರಿ ನಾಟಕವಾದುಂಡು ಇದೆಟ್ಟು ಇಂಕುಲು ಇಂಚಿನ ಪಾತಿರೋನು 10 ಮಲ್ಪನೋ ಅವು ಕೂಡ ಪುನರಾವರ್ತನೆ 5,000 ವರ್ಷದ ಬೊಕ್ಕನೆ ಪುನರಾವರ್ತನೆ ಆಪುಂಡು ಇಂದೇನು ಯಥಾರ್ಥವಾದ ತೀರಿಯೊಂದು ಖುಷಿಯಾದ ಪೋಡಾಪುಂಡು ವರದಾನ ತಮ್ಮ ಶ್ರೇಷ್ಠ ಜೀವನದ ಮೂಲಕ ಪರಮಾತ್ಮ ಜ್ಞಾನದ ಪ್ರತ್ಯಕ್ಷ ಪ್ರೂಫ್ ಕೊರ್ಪುನಂಚಿನ ಮಾಯ ಪ್ರೂಫ್ ಭವ ಸ್ವಯಂಗೂ ಪರಮಾತ್ಮ ಜ್ಞಾನದ ಪ್ರತ್ಯಕ್ಷ ಪ್ರಮಾಣ ಅತ್ತನ ಪ್ರೂಫ್ ಬಂದು ತೆರುವುನೇರ್ದವರ ಮಾಯ ಪ್ರೂಫ್ ಆದು ಬಿಡ್ಪಾರು ನಿಖಿಲ್ನ ಶ್ರೇಷ್ಠ ಪವಿತ್ರ ಜೀವನದ ಪ್ರತ್ಯಕ್ಷ ಪ್ರಮಾಣವಾದುಂಡು ಮಾತೆರದಲ ಮಲ್ಲ ಅಸಂಭವರ್ದು ಸಂಭವ ಪುನಂಚಿನ ಪಾತೆರ ಪ್ರವೃತ್ತಿ ಹಿಡಿತದು ಪರ ವೃತ್ತಿಡುಪುನವು ದೇಹ ಬೊಕ ದೇಹದ ಪ್ರಪಂಚದ ಸಂಬಂಧರ್ದು ನ್ಯಾರ ಉಪ್ಪುನವು ಪರತ್ತು ಶರೀರದ ಕಣ್ಣದು ಪರತ್ತು ಪ್ರಪಂಚದ ವಸ್ತುನು ತೂವೊಂದಿತ್ತಂಡಲ ತೂವಂದೆ ಉಪ್ಪುನವು ಪಂಡ ಸಂಪೂರ್ಣ ಜೀವನಡು ನಡಪುನವು ಇಂದುವೆ ಪರಮಾತ್ಮನು ಪ್ರತ್ಯಕ್ಷ ಮಲ್ಪುನಂಚಿನ ಅತ್ತಂಡ ಮಾಯಪುರು ಪಾಪುನಂಚಿನ ಸಹಜ ಸಾಧನವಾದುಂಡು ಸ್ಲೋಗನ್ ಎಚ್ಚರಿಕೆ ರೂಪಿ ಚೌಕಿದಾರ ಸರಿಯಾದಿತ್ತೆರಡು ಅತೀಂದ್ರಿಯ ಸುಖದ ಖಜಾನೆಯನ್ನು ಕಳೆಯೊಂಡ್ರೆ ಸಾಧ್ಯಜ್ಜಿ ಅವ್ಯಕ್ತ ಸೂಚನೆ ಕಂಬೈನ್ಡ್ ರೂಪದ ಸ್ಮೃತಿರ್ದು ಸದಾ ವಿಜಯಾಲೆ ಬಾಬಂತು ಜೊತೆಗಾರ ಅದು ಮಲ್ತೊಂದೇರು ಈತ ಯಾರೇನು ಕಂಬೈನ್ಡ್ ರೂಪೋಡು ಅನುಭವ ಮಲ್ಪುಲೆ ಬೊಕ್ಕ ಈ ಅನುಭವನು ಪದೇ ಸ್ಮೃತಿಟ್ಟು ಕಣವೊಂದು ಸ್ಮೃತಿ ಸ್ವರೂಪ ಅದು ಬಿಡ್ಲೆ ಪದೇ ಚೆಕ್ ಮಲ್ಪುಲೆ ಕಂಬೈನ್ಡ್ ಆದುಲ್ಲೇನೆ ಬೇತೆಯಾದಿಜ್ಜಿತಾನೆ ಏತು ಕಂಬೈನ್ಡ್ ರೂಪದ ಅನುಭವ ಜಾಸ್ತಿ ಮಲ್ಪರು ಆತ ಬ್ರಾಹ್ಮಣ ಜೀವನದ ಮಸ್ತ್ ಪ್ರಿಯ ಮನೋರಂಜನೆ ಅನುಭವ ಓಂ ಶಾಂತಿ.